ಹರೇ ಕೃಷ್ಣ. ಶುಭ ದಿನ ಮಾತಾಡಗ್ಲ ಇನಿ ಐತಾರ ಗಂಟೆ ಎಣ್ಮ ಮುಕ್ಕಾಲಾಂಡು ಆಂಡಲಂಚೆ ತಿಂಡಿ ಆತಿಜಿನಿ ಏಪಲ ಏಳರೆ ಕಾಪುನು ಟಿನಿ ಎಣ್ಮ ಮುಕ್ಕಾಲಾಂಡು ಆತಿಜಿ. ಇದಕ್ಕೆ ಕಾರಣ ನಿಮ್ಮ ಕೃಷ್ಣ. ಆಯ್ಕೆ ಪಂಡ ಆಯ್ನತ್ತೆ 6 ಗಂಟೆಗೆ ಲಕ್ಕದೆ ಆಯ್ ಹುಷಾರು ಜ್ವರ ಅಂಚದು ಜಪ್ಪಲೆ ಬಂಡೆನಾ. ನಾನಿವಿ ಪಲಾವ್ ಮಲ್ಪ ಬಂದಿದ್ದೇನ ಸಂಡೆ ಪಲಾವ್ ಕಾಲಿಗೆ ಇಷ್ಟ ಅಂದ್ ಪಲಾವೇ ಮಲ್ಪನ ಹನಿಗೆ ಇಷ್ಟ ಅಂದ್ ಕಾಯಿನ ಬುಳಿಪವನ ಬಿಡ್ಚಿಂದು ಜಪ್ಪಾಯ್ ಅಂದ್ ಜಪ್ಪದು ಲಕ್ಕನ ಕುಡ ಲಕ್ಕಿ ಮೊಕ್ಕ ಲಕ್ಕೊಂದು ಬತ್ತೆ ಲೇಟ್ ಹಾಕೊಂಡು ನಿಂತುಲ್ಲ ತಿಂಡಿ ಲೇಟ್ ಅಂದ್ ಒಂಜಿ ಗಂಟೆ ಲೇಟ್ ತಿಂಡಿ ಮಹಾಮಿಗೆ ಪಾಪ ಬಡಾಡ್ದಲ ಗ್ಯಾಸ್ಟ್ರಿಕ್ ಆಪು ಜೋಕ್ಲೆ ಗೊತ್ತಾಪು ನಿಜಾತ ಲೇಟ್ ಆಗಿನಿ ತಿಂಡಿ ಕಾಂಡಿದ ತಿಂಡಿ ಬೊಕ್ಕ ಏನ ಟೀಲಿಗೆ ರೆಡಿ ಮಲ್ತೊಂದುಲ್ಲೆದ ಅದಕ್ಕೆ ಬಂಡೈನಿ ಮುರಣಿ ಮದ್ದಿ ಮಾಡ್ಲತ್ತೆ ಬಾಚು ಬೊಕ್ಕ ಏನ ಸಬ್ಸ್ಕ್ರೈಬರ್ ಸುಜಾತಾಕ್ಲು ಇಲ್ಲಡೆ ಬರೋಂದುಲ್ಲೆ ರಂಚಾದು ಕಾಂಡೆ ಪನ್ಯ ರಂಚ ಅರ್ಜೆಂಟ್ ಪೂರ ಮನ್ತೊಂದುಲ್ಲೆ ಅನ್ ಬೇಲೇನು ತರಕಾರಿ ಕಚ್ಕ ಮಲ್ಪುಗ ಅಂದ ತರಕಾರಿ ಪೂರ ಮೂರ್ದು ಪಾಡ್ದಿತ್ತೆ ಅಂಚನೆ ತೂಡು ನಾನು ನೆಕ್ಸ್ಟ್ ದಾದ ಪೂರ ಮಲ್ಪೊಡೊಂದು ಚಿಕನ್ ದಂಡಲ ಉಂಡು ಕೋಡೆದ ಉಂಡು ಚಿಕನ್ದ ಕಟ್ಟದ ಕೋರಿದ ಅರೆನ್ ಮುರಾಣಿಲೆ ಇದ್ದಿತ್ತ ಬಲ್ಲೆ ನಾಟ್ಯ ಅಮಾವಾಸ್ಯೆಗೆ ಬಟ್ ಅರೆಗೆ ಹುಷಾರಿದ್ದಾನೆ ಅಂಚ ಬೈದಿಚ್ಚೇರು ಅಂಚ ಇನಿ ಬರ್ಪ ಅಂದು ಪಣ್ತೇರು ಅಂಚ ಏತಾಪುನು ಆತು ಮನ್ಪುನು ತುಂಬನೇ ಪಂಡಿತ್ತನ ದಂಡ ಮಲ್ದೊಲ್ಲಿ ಬಟ್ ಆಯ್ಜಿ ಇತ್ತೆ ತರಕಾರಿದ ಕಸ್ಬೇಕು ಕಡೆಯರ ಪಾಡೊಂದುಲ್ಲೆ ಕರೆಂಟ್ ಪೋಪುನುಂದೆಲ್ಲ ಪೋಡಿಗೆ ಆಪುಂಡು ಬಟ್ ತೂಕದಾದ ಪೂರ ಆಪುಂಡು ದಾದ ಪೂರ ಮನ್ಪರೆ ಆಪುಂಡು ಆತು ಮಲ್ಪುನು ಏತ ಆಪುಂಡು ಆತು ಅರ್ಜೆಂಟ್ ಆವಡತ ರಪ್ಪ ಮಲ್ಪುಡು ಆಪುಂಡು ಅಂಚ ಅದು ಮುಲ್ಪ ಕರೆಂಟ್ದೆಲ್ಲ ಪಂಡ್ರ ಆಪು ಚೇಪ ಪೋಪುಂಡು ಓಕೆ ನೆಕ್ ನೋಟು ಶೇರ್ ಮಲ್ತು. ಮೀನ್ದ ಸಾರು ತರಕಾರಿದ ಸಾರು ಪೂರ ಆಂಡ್ ಐಕೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಕಚ್ಚಂಬರ್ಲ ಮಲ್ತೆ ನನ್ನ ಎಗ್ ಒಂಜಿ ಮಲ್ಪೆರ ಉಂಡು ಅಂಚನೆ ಸ್ವೀಟ್ ಮಾಲ್ಪುರಿ ಇತ್ತುಂಡು ಕನದಿತ್ತ ಅವೇ ಅವು ಆ್ಯಕ್ಚುಲಿ ಪಾಯಸ ಮಲ್ಪೊಂದಿತ್ತು ಬಟ್ ಹೆಂಗೆ ಟೈಮ್ ಆಯ್ಚಿ ದ ಮನ್ಪೆರಲ್ಲ ಸೊ ಅಂಚದು ಆಪನತ್ತೆ ಟೈಮ್ ಹಿಡಿಯಿತು ಪೂರ ಮಲ್ತಾಯನ್ ನೆಕ್ಸ್ಟ್ ಇತ್ತೆ ಒಂಜಿ ಎಗ್ದ ಒಂಜಿ ಮನ್ಪುಗ ಅಂದರೆ ಆಲ್ರೆಡಿ ನಾನು ಈ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಲ್ದೆ
ಎಗ್ ಬೇಯ್ಪದು ಲಾಸ್ಟ್ ಟೈಮು. ಸೊ ತೂಲೆ ನಿಕ್ಲು ಓಕೆನಾ. ಓಕೆ ಕೆತ್ತಿದಲ್ಲ ಅಂಡ್ ಐಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಪೂರೈಕ್ಲ ಲಾಸ್ಟ್ ಗೊಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಡ್ ಅಟಿಲ್ ಪೂರ ನಾನು ನೆಕ್ಸ್ಟ್ ತುಕ್ಕಾಕ್ಲೆ ನಾವು ಬಲಸರೆ ಉಂಡೊಂಚೂರು ಪಾತೆರ್ಪಾಗ ನಮ್ಮಿಲ್ಲಡೆ ಸಮ್ಮನಾಗ ಹೊಸ ಬುರ್ದುವೆ ಮಾರ್ರೆ ಹೊಸ ಮದಿಮಲ್ ವೈದ್ಯರು ಮದಿಮ ಎರಪಿದ್ದ ಇರ್ಲೇರು ಗಮ್ಮತ್ ಆಲಿಜ್ ಇನ್ನು ಕಾಂಡೆ ಪನ್ನಿ ಬರ್ಪೇನು ದಾಲ ಮಲದಿಜ್ಜಿ ಸಿಂಪಲ್ ಯಾರಿಗೆ ಸ್ವೀಟ್ ಇಷ್ಟಗೆ ಸ್ವೀಟ್ ಮಲ್ಕೊಡೋದೇ ನೀನು ಬಟ್ ಆಯ್ತು ಪಾತಿರ್ಲಿ ಹಾಯ್ ಮಂತ್ಲೆ ಮದುವೆ ತೂತಾರತ್ತ ಮಾತಿರ್ಲ ಸುಜಾತ ಸಾಲಿತ್ತಿರ್ ಅಯ್ಯೋ ತುಂಬ ಸಬ್ಸ್ಕ್ರೈಬರ್ ಫ್ರೆಂಡ್ ಆ ಊರ್ದಾರು ಈ ಊರಿಗೆ ಬೈದಿರು ಅಂಚ ಅನ್ನತ ಮನಸ್ಸಿಗೆ ರೆಡಿ ಮಲ್ಕೊಡು ಎನ್ನದ ಆಲ ಬೇಲೆ ನತ್ತಿಸಿ ಮುಪ್ಪು ನಾಗ ಅಂಬೀರು ಬತ್ತಿ ಬೊಕ್ಕ ಎನ್ನ ಬೇರೆ ಸ್ಟಾರ್ಟ್ ಆಗಿ ಪೂರೆ ಆನೆ ಮಂತೀನಿ ಆರೆ ಮಲ್ತೀನಿ ಅಂಕುಲ್ ಒಂದಿತ್ತು ಆರೆ ಮಲ್ತ ಆರೆ ತಿಂದು ಹೋಗೋನು ಕನಾ ಬೇಡ ಸಪ್ಪುರ ಹತ್ತೇರಿ ಜ್ವರ ಬರ್ತದೆ ತೋರಾಯ್ನೆ ಬಾಚಣ್ಣೆ ಜ್ವರ ಬರ್ಬದಿಯರು ಪಾಪರಿಗೆ ಪಚ್ಚರೀತೇರಾರೆ ಹೊಸ ಮದಿಮೆ ಎಲ್ಲ ಬಟ್ ಕೊಡಿ ಮದಿಮಲ್ಲಿ ತಿನ್ಪುನೆ ಇಜ್ಜಿ ಕೊಡಿ ಕೃಷ್ಣಗೊಂದು ಫ್ರೆಂಡ್ ದಿಕ್ಕಣತ ಕೃಷ್ಣ ಆ ಮೊಬೈಲ್ ಇರನ ಕೃಷ್ಣ ಮೊಬೈಲ್ ಇರೇನಾ ಏರೇನಾ ಪನ್ಲೆ ಏರ್ನ ಮೊಬೈಲ್ ಕೃಷ್ಣ ಮೊಬೈಲ್ ಇರನ ಪನ್ಲೆ ಏರ್ನ ಮೊಬೈಲ್ ಪನಿಜಿನ ಗೊರ್ಚ ಏರ್ನ ಅಕ್ಕ ಹೆಚ್ಚು ಬರ್ತಿ ಜಲ್ ಎಂಚಾತಂಡಿ ಅಡಿಗೆ ಲಾಯ್ಕ್ ಅರ್ಜೆಂಟ್ ಮಲ್ತೀನಿ ಬೇರೆ ಗೊತ್ತಾ ಒಂದು ಜ್ವರ ಅಂತ ಬಾಯಿ ಪೂರ ಚಪ್ಪ ಯಾರು ಕೊಡಿ ಇಜ್ಜಿ ಕೋಡೆ ಪಂತುಂಡ ಚೂರು ಜಾಸ್ತಿ ರೈಸ್ ಓಲ್ ತುಲೆ ಹಂಚನೆ ಉಂಡು ಪೂರ ಕೊಡಿ ಆರಾಧನೆ ಬಲ್ಲೆ ಬೇರೆ ದಾಲ ತಿಂತೀನಿ ನಮ್ಮ ಪ್ರಜ್ಜು ಒನಸ್ ಮಂತ್ಲ ಪಂಡ ಒನಸ್ ಮಂತ್ ಪೂಜೆ ಆಯ್ಕೆ ಬಂದು ಫುಲ್ ಆತನಿಗೆ ಬಾಯ್ ಕೊರಡ ಮಂಜು ಆಯ್ತು ನೀದಾನೆ ಮೋಳ ಜೋತ ಹಾಕಿದ್ಯಾ ಕಾಮಿಡಿ ಪ್ರಜ್ಜುನ ಇನ್ನ ತಂಗಿದಿತ್ತಿನ ಇದು ಹಾಯ್ ಬರ್ಸ ಬರೋದುಂಡು ತುಲೆ ಇಷ್ಟು ದಿನ ಬರ್ಸಿದ್ದ ಬಾಚನಕ್ಲು ಒನಸದ್ ಪೂರ ಪೋಯೇರಾ ಬಟ್ ಎನ್ನ ನನ್ಲ ಬಾಜನ ದಿಕ್ಕು ದಿತ್ಯ ಆಯ್ನ ಬೈಯಾಗ ದಾದೆಕ್ ಪಂಡ
pura pacciunade poi aku poi buka seat idaina kendra oke enna magan chur jeppavenu jeppai magi jettije yani chur jette tarabena nittanda tarabenitu kuda shuru aatadu arda mobile kudu muka sari tante dina niddre idanne ansadu ಅನ್ಕತೆ ತೊರೊಡೆಂಕು ದಾತಿ ಪಂಡ ತಾರೆ ಮೈಗ್ರಿಂದ ಅಂಡಲ ಪ್ರಾಬ್ಲಮ್ ಇತ್ತು ಬಟ್ ಮೊಬೈಲ್ ತುವಾರ ಬೋರ್ಡ್ ಅಪ್ ಜಾಸ್ತಿ ಮೊಬೈಲ್ ತುನಾಗೊಂಟೆ ಕಣ್ಣಿಗೆ ಪ್ರಾಬ್ಲಮ್ ಆಯ್ರ ಬಲ್ಲಿಂದ ತೆತ್ತು ನೋಡ್ಬಿಟ್ಟೆ ನೋಡಿಂದ ಲಾಸ್ಟ್ ಟೈಮ್ ಕನ್ನಡಕ ಮೈಗ್ರೀನ್ ಕನ್ನದ ನಾವು ಎತ್ತಬಹುದು ಕೂಡ ಅದನ್ನು ಪಂಡನೆ ಇರ್ತೀರಿ ಕಂಟಿನ್ಯೂ ಇಜ್ಜಾನೆ ಇಲ್ಲೇ ಬಸ್ಸ ಬರೋದಿನ ಫುಲ್ ಸಿಟ್ ಔಟ್ ಮಾಡ್ಕೊಡಿ ಓರಿಲಿ ಅಕ್ಕ ಮಲ್ತಿದ್ದ ಬಸ್ಸಾಗಿ ಇಂಚ ಇತ್ತೆ ಕನಪುನ ಗೊತ್ತಿಚ್ಚಿ ಗೊತ್ತಲ್ಲಿಗೆಲ್ಲ ಚೆಪ್ಪುಲ ಕಣ್ಣವಡು ಖಾಲಿ ಆಗುದು ಅನಿಲ ಕೃಷ್ಣ ಎಲ್ಲ ಪಚ್ಚನವರು ಉಳ್ಳೇರು ಕಡೆಗೆ ಹೋಯ್ ಅವನಮ್ಮ ಪಚ್ಚನ್ನು ಬರ್ತ್ಡೇಗೊಂದು ನನ್ನ ಬರ್ತ್ಡೇಲ್ಲ ಇತ್ತೇನೆ ವಿಶ್ ಮಾಡಿದ ಒಂದು ವೀಡಿಯೋ ವಾಯ್ಸ್ ಮೆಸೇಜ್ ಕಳ್ಪಿಡ್ದ ಒಂದು ಇಂಚಿನ ವೈರಲ್ ವೀಡಿಯೋ ಆತನಿಗೆ ಆಯ್ತಾ ಎನ್ನ ಕಾಫಿ ನಾಡು ಚಂದು ಆರ್ನಂಚ ಬುಕ್ಕನಿಕ್ಲೆ ಕೇನ್ ಪವಯನ್ ಓಕೆ ಬ್ಯಾಗ್ ಬಸ್ಸ ಬರೋದುಂಡು ಜ್ವರ ಬರ್ಪುಂಡು ಆಂಡೆಲ್ಲ ತುಳಿ ನಿಕ್ ಹಾಕು ನಾ ಕ್ಲಿಯರ್ಲಿ ಜರತ ನಿಕ್ ಆಯ್ ನೋಡೇಗಿದೆ ಬರ್ಸ ಕಡ್ಪುಡ್ದೀನಿ ದೂರ ನಿಕ್ಕು ಕೃಷ್ಣ ಆಯ್ತಾ ಪೆಟ್ಟು ಆಯ್ ಉಂಟಾ ಲೆತ್ತಿನ ಮಾಡುಡು ಮ್ಯಾಗಿದಾಯಗ್ ಒಳ್ಳೆ ಮ್ಯಾಗಿದಾಯ್ ಖಾಲಿ ಅಂಡ ಮ್ಯಾಗಿ ಮ್ಯಾಗಿ ಖಾಲಿ ಅಂಡು ಮ್ಯಾಗಿ ಮ್ಯಾಗಿ ಲೆತ್ತೆ ಒಲ್ಲಿ ಒಲ್ಲಿ ಎಂಕುಂಡು ಮ್ಯಾಗಿ ಪಚ್ಚನ್ನೆ ದೀತೆಗೆ ಎಂಕ್ ಬೋಡು ನೇ ಕವೀಂದ್ರಣ್ಣ ಇರ್ನ ಎಲ್ಲಿಯ ಮಗೆ ಎನ್ನ ಸೆಲ್ಫಿ ಸ್ಟಿಕ್ ತುಂಡು ಮಲ್ದೆ ಅವೇ ಅವನ್ನೇ ಕಪ್ಪು ಕಪ್ಪು ಮಲ್ತು ದೀತಾಯಿನ ಪೊತ್ತಾದು ಎಂಕಿತ್ತು ಮಚ್ಚನೆ ಬೋಡು ಸುಳ್ಳು ಸುಳ್ಳು വീഡിയോ വന്നി വന്നോളൂ ആയ ബത്തേ ബാലിഞ്ച കുട്ടിയെ അവർ തുണ്ടാത് അട്ടിടി ಬಂಜಿ ಬೈತಂಡಿ ಮಗ ಕೇಳ್ತಿ ಸರ ಸಪೋರ್ಟ್ ಇಲ್ಲ ಗೊತ್ತುಂಡ ವಿಡಿಯೋ ಬಂದ್ಪೇರಿ ಪ್ರಜ್ಜು ಬೇಲೆ ಮಲ್ಪನಾಗ ವಿಡಿಯೋ ಮಲ್ಪುಜ್ಜಿಗೆ ಯಾನಂತು ಒಂಜು ದಿನ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ಮೊಬೈಲ್ ಮೂಲ ಆನ್ ಮಲ್ತದ ಇದಿಪ್ಪೆ ಗೊತ್ತಾಗ ಬೊಡ್ಚಿಗೆ ಬಲ್ತಿದ್ದಿನ್ಲ ಎಂಕ್ ಬೊಡ್ಚಿ ಬಂಡೆ ಪ್ರಜ್ಜು ಮಲ್ತಿನಾಗೆ ಮ್ಯಾಗಿ ಎನ್ನ ಬಂಜಿ ಸರಿ ಇಪ್ಪತ್ತ ಪ್ರಜ್ಜು ಎಲ್ಲೆ ಸೇಮ ಗಡ್ಡೆಲ್ಲ ಕಾತೇನೆ ಮ್ಯಾಗಿ ಪೋದು ಮ್ಯಾಗಿ ಮ್ಯಾಗಿ ಕಟ್ಟು ಕಟ್ಟು ಮ್ಯಾಗಿ ಆತ ಉದ್ದ ಉದ್ದ ಇಪ್ಪುಂಡು ಮ್ಯಾಗಿ ಇನ್ನು ಕಟ್ಟು ಕಟ್ಟ ಆತನ ಮ್ಯಾಗಿ ಅವು ಎಂಕ ಗೊರ್ನ ದೊಡಮ್ಮ
ಆಯ್ತು ತಿಂಡಿ ತುಲೆ ಸೋಕಾತು ಮ್ಯಾಗಿನ್ ತಿಂದ್ರಲ್ಲ ಎತ್ತಿನ ಯಾರ ಸತ್ಯವನ ಇಜ್ಜಿ ಎಗ್ ಬಾಂಡ ಗೊತ್ತಾಪ ಸ್ಮೆಲ್ ಅಂದಂದು ಕೊತ್ತುಂಡು ಅಂತೆ ಪಚ್ಚು ಬರಡು ಈತ ಸಿರಿ ಮ್ಯಾಗಿ ಬೀಜನೆಲ್ಲ ಇದತ್ತ ಬಂದ ಒಡೆಗ್ಲೇ ಆಗುದು ಮ್ಯಾಗಿ ಅದ ಕೃಷ್ಣ ಕೃಷ್ಣ ತಗೊಂಡಿಲ್ಲ ಅಮ್ಮನೇ ತಿನ್ನೋದಿಲ್ಲ ಆಯ್ 3 ಸಲ ತಿಂಡೆಗೆ ಪೋಪೆ 7 ಗಂಟೆ ಅಂದು ಕಾ ಶೋಕುಂಡ ರಾಧಾಕೃಷ್ಣ ಚಾಯ್ ಓಯ್ ಈತ ಚೂರು ಮ್ಯಾಗಿದ್ದಿದ್ದೇನೆಲ್ಲ ಇದ್ದಾತ ಹೆಂಗ ಹೊಡೆಗೆ ಅವನು ದಾದ ಕಾರಾಯೇ ಇಕ್ಕೆಡ್ಡೆ ಪಾರ ತೆಮ್ಮ ಮನ ಚಕ್ಕನ ಸ್ಟ್ರಾಂಗ್ ಕಷಾಯ ಲೆಪ್ಪು ಕೆತ್ತಿ ಹಣ ಮಂಡೆ ಕುಟ್ಟು ಇಜ್ಜ ಸ್ಮೆಲ್ ಬಣ್ಣ ಗೊತ್ತಾಗ್ತದೆ ಕೆತ್ತಿ ಮಾಡ್ದಿಜ್ಜ ಹತ್ತು ಮಾರೆ ಮೂಜಿ ಬಾಯಿತ್ತರ ನೆನ್ನೆ ತಿಂದ್ರೆ ಇಡೆಗೆ ಲೆಪ್ಪೋಡ ಅವಳ ಯಾನ್ ಪಂಡಿ ಒಕ್ಕಲೆತ್ತಿನಾಯಿ ಎಗ್ ಪಾಡ್ದಿಚ್ಚಿ ವೆಜ್ ಅಂದ್ ಆಂಡಲ ಸರಿಯಪ್ಪ ಕೋರಿದ್ದ ಎಗ್ ಅಂದ ನನ್ನ ತಿಂಪಿ ಗೊತ್ತಿಜ್ಜಂಡಿತ್ ನೆಟ ನಾದು ಬಿಡು ನಾನು ಇಜ್ಜಿ ಮಗೆ ಎಂತ ಚೂರು ದೀನ ಅವೇ ಪ್ರಜ್ಜು ಮಲ್ದಿನ ಬಂದು ಸಾರಿ ನಾನ ಇಜ್ಜೆ ಅವಳು ಎಲ್ಲ ಪಪ್ಪಡ ಕಂಡ್ರೆ ಪಂಪೆ ಈ ತಿಂಜಾನ ಈ ತಿಂಜ